ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲ್ಲರು ಮಾತೆಲ್ಲ ಸೌಖ್ಯ ಅಂದೇನು ಕೋಡೆದೆಲ್ಲ ಹೋಗ್ತುದಿಪ್ಪರ್ ನಿಕಲೆ ಎಂಕಲ ಆಟೋಗು ಪೋದಿತ್ತ ಎಲ್ಲ ಪೋದಿತ್ತ ಆಟೋಗು ಮೇರ್ನೊಟ್ಟುಗು ಬನ್ನಾಗ ಕಾಂಡೆ ಆಜಿ ಗಂಟೆ ಆತಂಡು ಕಾಂಡೆ ಬತ್ತು ಜೀದು ನಾಕಲು ನಂಜಿ ಒರ್ಮರೆ 10 ಗಂಟೆ ಒಂದು ಬೈದನು ಲಕ್ಕನಾಗ ಮೇರಿತ್ತೆ ಲಕ್ಕದ ಮೀಯರ ಪೋಯಿರು ಅಂತಲೇ ಹೋಲಿಗೆ ಎತ್ತಿನೊಂದುಲ್ಲೆ ಕೋಡೆ ಆಟದವಳು ಎನ್ನ ಮಾಮಿನ ನಮ್ಮ ಮಾಮಿನ ಏನ ಇಲ್ಲ ಮುಲ್ತ ಮಾಮಿ ಅತ್ತೆ ಏನ ಇಲ್ಲ ಡೌಲು ಮಾಮಿ ಇಲ್ಲರತ್ತೆ ಆರ್ನ ಎಲ್ಲೆ ಮಾಮಿ ಆರ್ನ ಪಲಾಯನ ಇಲ್ಲ ಅಲ್ಪನೆ ಆರು ಬತ್ತಿತ್ತೇರು ಆಕಲೆ ಆಟ ಅನ್ಪುರ ನಡಪೈನಿಗೆ ಸೇರ್ತು ಅಂತೆ ಜನ ಅಂಚ ಓಲಿಗೆ ಒರಿದಿತ್ತಂಡು ಅಂತೆ ಅಂಚ ಎಂಕ್ಲಿಗೆ ಕೊರಿಯರು ಸೊ ಮಾತಿರ್ತೀನಿ ಒಂದಿಲ್ಲ ಇತ್ತೆ ಓಲಿಗೆ ಸುಮಾರು ಕೊಡ್ತೇರು ಅಮ್ಮ ಇಲ್ಲ ಅವಡೆ ಬನ್ನೆ ಅಂಚ ಅಲ್ಲಿತ್ತೆ ತಿಂದು ತಾಂಡು ಒಂಜಿ ಬೇನುಗೆ ಸೊ ಇತ್ತ ಕುಡಂಜಿ ಕೊಡಿ ಪೋರಂಡು ಪಿದಾಡ್ರಂಡು ಮೇರ್ನ ಫ್ರೆಂಡ್ನ ಇಲ್ಲಾಡು ಪೂಜೆಗೆ ಅಂಚ ಪೋಂದುಲ್ಲ ಆಯ್ತಾ ಸೀರೆ ಓಪಣ್ಣೆ ಕನ್ಫ್ಯೂಷನ್ ಗೈಸ್ ಓಪಣ್ಣ ಇದು ಕನ್ಫ್ಯೂಷನ್ ಹಾಯ್ ಗೈಸ್ ಪೂಜೆ ಗೈಸ್ ನಮ್ಮ ಭತ್ತದಲ್ಲಿ ಫುಲ್ ಒಟ್ಟಿಗೆ ಇರು ಪೂರ ಕಂಪನಿ ದಾಖಲೆ ನನ್ನ ಬಿದ್ದ ಅಡಿಗೆ ಪೋಪಿನಿ ಶೋ ಕೊಡ್ಡಿ ಇಲ್ಲ ಮುಖನ ತೋಟಪುರ ಗೈಸ್ ತುಲೆ ನಮ್ಮ ಇಲ್ಲದೊಲೆ ಬಂತ ಶೋ ನಂಜಿ ಹಾಲ್ ಮೂಲಂಜಿ ರೂಮ್ ಉಂಟು ಶಕಟ್ ರೂಮ್ ಮೂಲಂಜಿ ರೂಮ್ ಉಂಟು ಅಂದು ಅವಕಾಡ ಭಯಂಕರ ഞാൻ യൂട്യൂബ് ಶ್ರೀಗಿರಿ ನಿಲಯ ಶೋಕಾತುಂಡು ಇಲ್ಲಿ ಮಾತೇರು ನಸದ್ ಕೂತೇರು ನಾನು ಹೆಂಗೆಲ್ಲ ಉಂಟು ಗೈಸ್ ನಮ್ಮ ಅಲ್ಪಾಡ್ದು ಕುಡೊಂಜಿಲ್ಲಡೆ ಬತ್ತ ಒಂದು ಮುರಾಣಿ ಆತಂದು ಇಲ್ಲೊಕ್ಕೆಲ್ಲಿ ಅಂಚ ಪೂರ ಉಲಾಯ್ದುಲ್ಲ ಇರವೆ ಅಂತ ಜಸ್ಟ್ ನಿಕ್ಲೆ ಕೊರ ಇಲ್ಲು ತೋಚಾಗ ಇದೇ ಬರ್ತದೆ ವರ್ಷಕ್ಕೊಂದು ಇಲ್ಲು ಅಲ್ಪನೆ ಕೈ ಇತ್ತಲ್ಲ ಮುರಾಣಿ ಆತಂದು ಇಲ್ಲೊಕ್ಕೆ ಅಲ್ಲೇ ಹಾಲ್ ಪೂರ ವರ್ಷಕ್ಕೂ ಐಟ್ ಅಂಚನೆ ಮಿತ್ತುಂಡು ಮಿತ್ತು ಪೋದು ಬರ್ತಂಗೆ ಕಿಚನ್ ಆರು ಫುಲ್ ರೆಡಿ ಮಂತಂದು ದಾದಿ ರೊಟ್ಟು ಇಂಕೊಂಜ ಇಡ್ಲಿ ಸಾರು ಫಿಶ್ ಫ್ರೈ
ಎಂಗಳ ಉಂಟ ಉಣಸ್ಕೊಂತ ರೂಮ್ ರೆಡ್ ರೂಮ್ ಗೈಸ್ ಮೂಲ್ ಬರ್ತದೆ ಕೂಡ ಚಿಕನ್ ಫಿಶ್ ಪೆಟ್ಟು ಹೊಡೀರಿ ಸಾದಿ ಕನ್ಫೆಷನ್ ವಾಮಂಜೂರು ಕತೆ ಎನ್ನೊಟ್ಟಿಗೆ ಮೇಲೆ ಇರಿಗೆ ಅಂತ ಸೋತ್ ಆಯ್ತು ಹೊಸ ಸಂಕೊಂಡತೆ ಅಲ್ಪರ್ದು ಹಾಯ್ ಗೈಸ್ ಎಂಗಲ್ ಇಲ್ಲೊಕ್ಕೆಲ್ಲರ್ದು ಬೈದವೆ ಇಲ್ಲೊಕ್ಕೆಲ್ಲರ್ದು ಬತ್ತದ ಒಂದೇ ಟೈಮ್ ಇತ್ತಂಡು ಅಂಚಿಂಚಿಂದ ಅಂಡು ಒಂಚೂರು ದಾಲ್ ಆತೊಂದು ಟೈಮ್ ತಿಕ್ಕಿಜ್ಜಿ ಪಂಡ ಲೇಟ್ ಆತಂಡು ರೆಡ್ ಇಲ್ಲಡೆ ಪೋಯತ್ತೆ ಅಂಚ ಇತ್ತೆ ಇನ್ನಿ ಜಾತ್ರೆಗೆ ದೇ ಬಿದ್ದಡಿ ಮೊಬೈಲ್ ಒತ್ತೊಂದುಲ್ಲಾರು ಆ ಮೂಲ ಕೇಂಡು ವಾಯ್ಸ್ ಪೂರ ಆಯ್ತ ಎಂಗಲು ಇತ್ತ ಪಿದಣ್ಣಿ ಇತ್ತ ಶಶಿತಿಲ್ದ ಜಾತ್ರೆ ಅತೆ ಬ್ರಹ್ಮಕಲಸ ಅಂಚ ಪೋದು ಬರ್ಕಂದಿನಿ ಇನ್ನು ಮಾತ್ರ ರಶ್ ಇಪ್ಪು ಜನ ಇನ್ನು ಲಾಸ್ಟಾ ದೇ ಇನ್ನು ಲಾಸ್ಟಾ ಉಂಟ ಇನ್ನು ನನ್ಲ ಕಂಡ ರಶ್ ಇಪ್ಪ ಸೊ ತೂಕ ಯಾನ್ ವೀಡಿಯೋ ಮಂತ್ ಪಾಡ್ವೆ ಪೂರ ತೂಲೆ ನಿಖಲ್ ಪೂರ ಪೋತಾರ ಶಶಿತ್ತೆಲ್ಲ ಬಂದು ಕಮೆಂಟ್ ಪಾಡ್ಲೆ ನೇರು ಏಪತ್ತುಂಟಾಳು ಮೊಬೈಲ್ ಒತ್ತುನವೆ ಮೀದು ಬರ್ತೇರು ಮೊಬೈಲ್ ಒತ್ತುನು ಒಂಜಿ ಪ್ಯಾಂಟ್ ಪಾಡ್ರಂಡು ಮೊಬೈಲ್ ಒತ್ತುನು ಅಂಗಿ ಪಾಡ್ರಂಡು ಮೊಬೈಲ್ ಒತ್ತುನು ಅರ್ನೂರ ವೀಡಿಯೋ ಮಂತ್ ಪಾಡು ನಿಕ್ಲಿಗೆ ಏಪೇಪ ಮೊಬೈಲ್ ಒತ್ತುದ ಎತ್ತುತ್ತಿಲ್ಲ ಮೊಬೈಲ್ ಒತ್ತುನು ಓಯ್ ಸೊ ಅಂಚ ಯಾನ್ ಪಿದಾರ್ದೆ ತುಲೆ ಯಾನ್ ಒಂದು ಪಾಡಿಯವೆ ಕಡೆ ಲೋಕೆಲ್ಲ ಪಾಡ್ದನತ್ತೆ ಅವು ಸಾರಿ ಗೊರ್ಚಿತ್ತು ಯಾನ್ ಒಂದುವೇ ಪಾಡ್ದು ಕಡೆ ಮೇರ್ಬಂಡೆ ರಾವ್ ಶೋಕದ ಪಾಡಂದೆ ಅಂಚ ಒಂದೇನು ಪಾಡಿ ಒಂದು ಶೋಕ್ ಉಂಟು ಸೀರೆ ಒಂದು ಹಗೂರ ಉಂಡು ಎಂಕ್ ಪಂಡ ವೇಟ್ ಇಚ್ಚಿ ಮಸ್ತ್ ಹಗೂರ ಉಂಡು ಅಂಡ್ ಸೀರೆ ಅಕ್ಕ ಚೂಡಿ ಪಾಡ್ದೇರು ಅರೆ ಜೋಕ್ಲಿನ ಪತ್ತೊಂದು ಅಪ್ಪ ಜೊತೆ ಚೂಡಿ ಪಾಡ್ದೇರು ನಾನು ಸೀರೆ ಪಡಿ ದೇವಸ್ಥಾನಕ್ಕೆ ಸೀರೆ ಪಡೋದು ಬಂದಿರು ಡ್ರೆಸ್ ಪೂರ ಅರ್ಧದ್ದು ಮಡಿಪಾರೆ ಮಾಡ್ತಿಜ್ಜಿ ನನ್ನ ಬರ್ತದ ಹಣ್ಣು ಮಡಿಪಾರೆ ತೂಕ ಪಿದಡ್ಗ ಲಿಂಗಪಣ್ಣೆ ಬರ್ತಾರೆ ಲಿಂಗಪಣ್ಣನ ಕಾರಲ್ಲಿ ಹೋಗ್ತೀನಿ ನಮ್ಮ ಫುಲ್ ಫ್ಯಾಮಿಲಿ ಹೋಗ್ತೀನಿ ಫ್ಯಾಮಿಲಿ ಪೋಂದೆ ಮಸ್ತ್ ಟೈಮ್ ಮಾಡು ಮಸ್ತ್ ಟೈಮ್ ಮಾಡು ಎಂಗಳಿಗೆ ಪೋಂತಾರೆ 2 ಜನ 5 ಜನ 3 ಜನ ಅದೇ ಫುಲ್ ಫ್ಯಾಮಿಲಿ ಪೋಂದಿಲ್ಲ ಇನಿ ಸೊ ಅವು ಒಂಜಿ ಖುಷಿ ಪೊಯ್ ಹಾಯ್ ಗೈಸ್ ನಮ್ಮ ಪಿದಾಡ್ದು ಕೂಲ್ದ ಪ್ರೇಕ್ಷರು ಮಾಮಿ ಮುಳ್ಳೇರು ಮಾಮಿ ಪರ್ಸ್ ಬತ್ತೊಂದೇರು വേറെല്ല ലിംഗപ്പാണ്ಡೆ ಬರಂದಿಲ್ಲರಿಗೆ ಬತ್ತೇರಿಗೆ ಕೈತಲ್ ಆಯರು ಎಂಗಲ್ನ ಪ್ಲಾನ್ ಇತ್ತೀನಿ 5 ಗಂಟೆ ಆಜ ಒಂದು ಹೊತ್ತು ಸೊ ಪೋಯ್ ರಾತ್ರಿನೇ ಖುಷಿ ಆಗ್ತದೆ ಜಾತ್ರೆ ಪಕ್ಕ ಜೋಕ್ಸನ್ ಪಕ್ಕ ಕೊಡ್ತಾರೆ ಗೈಸ್ ಬತ್ತ ನಮ್ಮ ತುಳಿಗೆ ಡೆಕೋರೇಷನ್ ಬಾರ್ ಶೋಕ್ ಮಂದಿರ್ ಹಾಯ್ ಗೈಸ್ ಎಂಗಲ್ ಬತ್ತ ಪೂರ ಒಂದೇ ಎಂಗಲ್ ಚಪ್ಪಲ್ ಗಾಡಿ ಇಟ್ಟಿದ್ದು ಬರ್ತಾನೆ ನಡಪರ ಬಂಗ ಗೈಸ್ ಬಾಳ್ ಶೋಕ್ ಆತನ ದೇವಸ್ಥಾನ ಎದುರು ಸೈಡ್ ಆಯ್ಜಿ ಮನ್ಪಾರೆ ಪಿರ ಸೈಡ್ ರಶ್ ಭಯಂಕರ
ಹಾ ಮೂಲ ಸ್ಟೇಜ್ ಸ್ಟೇಜ್ ಕಾಣಿಕೆ ಕೈ ಹೊರ ಕಾಣಿಕೆ ಬೈದಿದ್ಲಿ ಒಬ್ಬೋ ಅಂತಲೂ ಇವತ್ತೈತು ಮಮ್ಮ ಸೌತೆಕಾಯಿ ತುಲೆ ಗೈಸ್ ಕೊಲೆ ಕಲ್ ಸ್ವೀಕಾರ ಮಾಡುವಂತ ವ್ಯವಸ್ಥೆ ಇದೆ. ದಯವಿಟ್ಟು ತಾವು ಕುಳಿತುಕೊಂಡು ತಾಯಿಯ ಅನ್ನ ಗಂಗಾ ಆರತಿ ಉಂಟುಗೆ ಗೈಸ್ ಮಾಮಿ ರಡ್ಡು ಕಟ್ಟು ಪುಳಿದೆ ತೊಂಡಿರು ಪುಳಿ ಒಂಜಿ ಕಟ್ಟಿಗೆ 200 ರೂಪಾಯಿ 400 ರೂಪಾಯಿ ಒಂದು ಕೆಜಿ ಎರಡು ಕೆಜಿ ಒಂಜಿ ಕಟ್ಟದು ಒಂದು ಕೆಜಿ ರಡ್ಡು ಕಟ್ಟದು 2 ಕೆಜಿ ನಿಮ್ಮೂಲು ಮಕ್ಕಳು ಕಲಿಯುಗದಲ್ಲಿ ಅಮ್ಮನ ಹಾಗೆಯೇ ದೇವರ ಆಶೀರ್ವಾದವಿದ್ದರೆ ಏನನ್ನ ಭುಜಂಗಭೂಷಣೋ ಭರ್ಗೋ ಗಿರಿಧರ್ಮಾ ಗಿರಿಪ್ರಿಯಃ ಕೃತ್ತಿವಾಸ ಪುರಾರಾತಿರ್ಭಗವಾನ್ ಪ್ರಮಥಾಧಿಪಃ ಮೃತ್ಯುಂಜಯ ಸೂಕ್ಷ್ಮತನುರ್ಜಗದ್ವ್ಯಾಪಿ ಜಗದ್ಗುರುಃ ವ್ಯೋಮಕೇಶೋ ಮಹಾಸೇನ ಜನಕಶ್ಚಾರುವಿಕ್ರಮಃ ರುದ್ರೋ ಭೂತಪತಿಸ್ತಾ ದೃಢ ಪಶುಪತಿರ್ದೇವೋ ಮಹಾದೇವೋ ವ್ಯಯೋ ಹರಿಃ अपवर्गप्रदोऽनन्तस्तारकः परमेश्वरः जय जय गङ्गम्मा जगदीश्वरि गङ्गम्मा परशिवनामनराणि परमकृपाकरि जननि जय जय गङ्गम्मा मङ्गलारति जय जय गङ्गम्मा जगदीश्वरि ಚರಿತ್ರೆ ಆದುಕೊಂಡು ಸಬ್ಸ್ಕ್ರೈಬರ್ ಪೂರ ಹಾಯ್ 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 ಥ್ಯಾಂಕ್ ಯು ಆಂಟೆ ಗೋಪಿನ ಗೈಸ್ ತುಲೆ ಗಂಗಾರತಿ ಆಪುಡತೆ ಅಲ್ಪೆಂಡು ತಿರ್ತು ಬರ್ತಾ ಇಷ್ಟೆಲ್ಲ ಸರ್ಕಸ್ ಮಂತುದು ಭಾರಿ ರಶ್ ಉಂಟು ಸ್ವಲ್ಪ ಸರ್ಕಸ್ ಮಂತು ಅಲ್ಪ ಭಾಷಣ ಪುರ ಸ್ವಲ್ಪ ಇಡೆ ಬಂದ ಶೋ ಬೀಚ್ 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 ಹೊರಾಂಡ್ ಎಂಗ್ಳು ಕೊಡೋರಕ್ಕ ಕಾಲ್ ಮಾಡ್ತೀನಿ ಮೂಜಿ ಭಾಷಣ ಒಂದುಂಡು ನಾನು ಎಂಗ್ಳು ಕೋಪಿನಿ ಜ್ಯೋತಿ ಹಾಯ್ ಗೈಸ್ ಎಂಗ್ಳು ಭತ್ತ ಇಲ್ಲಡೆ ಗಂಟೆ ದಂಡಿ 10 ಮುಕ್ಕಾಲ ಒಂದು ಬರ್ತೇನೆ ಮಸ್ತ್ ಜನ ಸಬ್ಸ್ಕ್ರೈಬರ್ ತಿಕ್ಕೀರು
ಅದೇ ಅಲ್ಲ ಮಿತ್ತು ಮನಪುರ ಪನಂತೇರು ಖುಷಿ ಅಲ್ಲದ ಗಂಗಾರತಿ ಅದು ಬಾರಿ ಬಂಗ್ಮಡ್ತು ನಂದೇ ಇಂಚಿನ ರಶ್ ಎಂಗಲ ಕಲ್ಲದ ಮಿತ್ತು ಪುರ ಬಡತ್ತದ ಬಾರಿ ಬಾರಿ ಬಂಗ್ಮಡ್ತು ಬತ್ತ ಗಂಗಾರತಿ ಅಂತ ಬಕ್ಕ ಸಾಂಗ್ ಮತ್ತೆ ಏರ್ಲ ಇಜ್ಜಾಂಡು ಎಂಗಲ್ ಬತ್ತ ಬೊಕ್ಕ ಅಲ್ಪ ಟ್ರಾಫಿಕ್ ಇಲ್ಲ ಗಾಡಿಲ ದೆಪ್ಪರ ಒಂದು ಇಜ್ಜಾಂಡು ಅದು ಬತ್ತ ದಾಲೇಜಿ ಮಾಮಿ ಒಂಜಿ ಪುಲಿದ ತಂದಿರ ಲಡ್ಕೆ ಜೋಕ್ಲೆಗೆ ಯಾರು ಜೋಕ್ಲೆಗ್ ಗೊಬ್ಬುನದ ತಂದದ್ದು ಬೊಕ್ಕ ಆತದಲ್ಲ ಇಜ್ಜಾಂಡು ಲೆಕ್ಕದ ದೇವಸ್ಥಾನ ಪೂರ ಶೋಕ್ ಆತಲ್ಲ ದುಂಬುರ್ದತೆ ಅಂತ ಒಂದು ಮಂದಿರ್ ದುಂಬು ಫುಲ್ ಪೊಯ್ಯೇನೆತ್ತನತೆ ಇತ್ತಂತರ ಮಸ್ತ್ ಶೋಕ್ ಮಂದಿರ್ ಸೊ ಒಂಚ ಗೈಸ್ ನಾನು ಇದೇ ಕುಂಟು ಮಾಡ್ಪಾರುಂಡೆ ಅನ್ನ ಸಾಧಾರಣ ಉಂಡು ಕುಂಟು ಸೊ ಮಾಡ್ತದ ಪುರಾದ ಜಪ್ಪುನ ಗಾಪುನ ಅಂತ 15 ಗಂಟೆ ಸೊ ಇನ್ನಿತಲೋಗಿ ತೇನಿಕ್ಲಿಗೆ ಇಷ್ಟ ಮುಂದೇನು ಇಷ್ಟ ಅಂಡ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಕಮೆಂಟ್ ಮಾಡ್ಲಿ ಅಂಚೆ ನೇರ್ ಪುರ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಬಾಯ್ ಇದಾದ ರಾಶಿ ಕಂಡ ಏನಿತ್ತೆ ಫೋಲ್ಡ್ ಮಾಡ್ಬೋದು